ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನೀವು ಸರ ಯಾದೋಟೆ ಬಲೆ ಇನಿ ಶಿವರಾತ್ರಿ ರಾತ್ರಿ ಅಂಚ ರೊಟ್ಟಿ ಪಾಯಸ ಮಲ್ಪೇರು. ಏನು ಫಸ್ಟ್ ಟೈಮ್ ರೊಟ್ಟಿ ಮಲ್ತಂದಲ್ಲೇ ಶಿವರಾತ್ರಿಗೆ. ನಾರ್ಮಲ್ದು ಮಸ್ತ್ ಸಲ ಟ್ರೈ ಮಲ್ದೆ, ಫ್ಲಾಪ್ ಯಾಪಲ್ಲ. ಇನಿ ತೂಕ ದಾದನ್ ಗೊತ್ತುಜ್ಜಿ ಬಲೆ ಮೈ ತೊಂದ್ರಲ್ಲ, ಆಲ್ರೆಡಿ ಒಂಜಿ ಮೈತದೆ ಪೊಯ್ ದಾದಾನ ತೂಕ ಮೈತದೆ ಒಟ್ಟಟ್ಟೆ ಬುರ್ದುಂಡು ಅಂಡ್ ಲೈಟ್ ಇದೆ 50-50 ಓಕೆನಾ ಗೊತ್ತುಜ್ಜಿ ತೂಕ ದಾದಾಪುನದು. ಪಾರು ದಿನ ಜಾಸ್ತಿ ಅದು ಮಂಡೆ ಚಾಪುಂಡು ತೋಪು ನಿಲ್ಕೆ ಬಂದ ದಾದಾಪುನ ಗೊತ್ತಾಪುಜಿ ಏತು ರೊಟ್ಟಿ ಮಲ್ಪೊಲಿ ನಿಟ್ಟುಂಡೆ. 3 ಗ್ಲಾಸ್ ಜಾಸ್ತಿ ಬಾರ್ದಿ ಅವು ಬೆಚ್ಚನೆ ಇಡಬಾರ್ದಿನಿ ಅಂಚೆ ಜಾಸ್ತಿ ಬಂದೋಯ್ತು ಅದೇ ದಾದ ಮಲ್ಪುನ ನಿಗಲೆ ಮಿನಿ ಬೋಡ ಇಟ್ಟು ರೊಟ್ಟಿದ ಇಟ್ಟು ಬೋಡ ಕೊನೋಲೆ ಬೋಡ್ತುಂಡ ರಾತ್ರಿ ಬುಡೋಲಿ ಶಿವರಾತ್ರಿ ಅದೇ ಬೋಡ್ತುಂಡ ಪಲ್ಲೆ ದಾದಂತ ರೊಟ್ಟಿ ರೊಟ್ಟಿ ಹಾಂಡು ಬಲೆ ತಿನ್ಕ ರೊಟ್ಟಿ ತಿನ್ನಾರೆ ನಮ್ಮ ಚಟ್ನಿ ಕಡೆಕ ಬಲೆ ಚಟ್ನಿಗೆ ಗೋಂಟು ದಾರ ಯೂಸ್ ಮಾಡ್ತೊಂದಿಲ್ಲ, ಭಾರಿ ರುಚಿ ಬರ್ಕೊಂಡು ఒక ಅಂತೆ ಕೊಡ ದೇವೇರ್ನ ದಾರ ಇವರಿದ್ದೇನೆ ದೇವಸ್ಥಾನದ ಹೆಣಜಿರ್ಬೇರೆ ನಾನು ಅವಿನ ಕಟ್ಟು ಮಲ್ತು ಪಾಡ್ಕ ఒక ಚಟ್ನಿ ಕಡೆಕ ಕೆಂಪು ಚಟ್ನಿ ಕಡೆರೆ ಬರಬೇಕು. ಹಾಸ್ಪಿಟಲ್ಗೆ ಬರ್ತೀನಿ, ಬಚ್ಪೆ ಧರ್ಮಾಸ್ಪತ್ರೆಯಲ್ಲಿ ಹೋದು ಬರ್ತೀನಿ ಅಂತಲು ಬಾಲೆಗೆಲ್ಲ ಪುರಿಕು ಮಾತ್ರ ಪೂರ ಕಂತ ಉಂತು ಬಲಿಪಚ್ಚಿ ಓಕೆ ಎಂಕ್ಲ ಪಾಯರ ಎತ್ತುಂಡು ಅಂಚ ನನ್ನ ತೆಂಗ್ ಸೋಮವಾರ ಬರ್ರ ಬಂಡೇರು ಬಾಬುಲು ಬಲಿಪಚ್ಚಿ ಸೋಮವಾರದಂಗೆ ಬರ್ರ ಬಂಡೇರು